ಪಜ್ಜಿ ಒಲಿಲಿ ಕರುವದೇರು ಪಜ್ಜಿ ಒಲಿನ ಕರುವ ಒಂದು ಪಜ್ಜಿ ಒಲಿನ ಕರುವ ಪಜ್ಜಿ ಬಜ್ಜಿ ಉಂಟು ಪಜ್ಜಿ ಒಲಿ ಕರೋದು ಪಜ್ಜಿ ಬಜ್ಜಿ ಉಂಟು ಒಂದು ಪುಡವನು ನಾನು ಬೆಳೆದಿಲ್ಲ ಮೂಡೆ ಎಲ್ಲ ಆಂಟಿ ಎಲ್ಲ ಮೂಡೆ ಮಾಡ್ತಿದ್ದಿಲ್ಲ ಕಾಂಪಿಟೇಷನ್ ಅವನು ನಿಂಗಲ್ಲ ಅಂಡ್ ಆರು ಒಂಟಿ ಏನಾದ್ರು ದುಮ್ ಅಂತ ಬಿಡಿ ಅದೇ ಆಂಟಿ ಯಾಕಂಡೆ ಸೊ ಇತ್ತೆ ನಾನು ಮೂಡೆ ಇಟ್ಟದ್ದು ಎಟ್ಟೊಂದುಲ್ಲೇರು ಚೂರು ಮೂಡ ಮಲ್ತದ್ದು ಕೋರಿ ಕಂಡ್ರೆ ಬಂದೇವೆ ಕೋರಿ ಕಂಡ್ರೆ ಕುದರ್ದೆ ಸೊ ಕೋರಿ ಗೊತ್ತಾಗ್ತ ನಮ್ಮ ಇತ್ತೆ ಫೋಕಸ್ ನಮೂನಿ ಬರೋದು ಸೆಪ್ಟೆಂಬರ್ ಒಂಜಿ ವರ್ಷ ಆಯ್ತು ಅಂತೆ ಫಸ್ಟ್ ಟೈಮ್
Kali tirgar mah anjing jam. Itu baik. ನಾಳೆ ತೋಜಿದ್ದು ಪೇನ್ ತೋಜ ಅದ ಕತ್ತಲೈತೆ ಕತ್ತಲ್ಲ ಪೇನ್ ತೋಜಿ ಒಳ್ಳೆಯದು कार घास म्हणता रे लिंबू ನಿನ್ನ ಚರ್ಮುರಿ ಅವರಿ ಅಂದದ್ದ వెజిటేరియన్ పేరత ನನ್ನ ಫೇವ್ರೇಟ್ ತೀರಾ ಗುರುವಾರನ ನನ್ನ ಫೇವ್ರೇಟ್